Hi guys, welcome back to my YouTube channel. Ini Sunday, so temple ಪೂರ ಗಾದಿ ಟೆಂಪಲ್ ಪೂರ ಅಂಚೈತೆ ಪೂರ ರೆಡಿ ಮಾಡ್ತೊಂದಿಲ್ಲೆ ಒಂದು ದಾದಿಕ್ಕೆ ಬೊಕ್ಕ ಪನ್ಪೆ ಎಕ್ಸ್ಟ್ರಾ ದಾದಿ ತೊಂದಿಲ್ಲ ಡ್ರೆಸ್ ಪೂರ ಬೊಕ್ಕ ಪನ್ಪೆ ದಾದಿಕ್ಕೆ ಸೊ ಇತ್ತೆ ಮೀಯೋಡು ಸೊ ಮಂದಿರ ಪೋಸ್ತಾರೆ ಅಂತದ್ದು ಬರ್ತದೆ ಕ್ಯಾಮಿದು ಬೊಕ್ಕ ರೆಡಿ ಆಗಿ ಕಂಟಿನ್ಯೂ ಮಾಡ್ತೆ ದಾದಿ ದಾದಿ ಪತೆಲೆ ಹಾಯ್ ಗಾಯ್ಸ್ ಪಲ್ಲೆ ಹಾಯ್ ಗೈಸ್ ಪಲ್ಲೆ ಹಾಯ್ ಗೈಸ್ ಬಾಬು ಜರ ಬಾಯ್ ಟಾಟಾ ಟಾಟಾ ಆಮಾಂ ತಿನ್ನೆ ಟಾಟಾ ಸೊ ಇಂಕ್ಲ ಪ್ಲ್ಯಾನಿಂಗ್ ಎತ್ತೀನಿ ಫಸ್ಟ್ ಅಮೃತೇಶ್ವರ ಪೋದು ಅಲ್ತರ್ದ ಕದ್ರಿ ಪೋದು ಬೊಕ್ಕ ಕುತ್ತಾರು ಪೋಪಿನಿ ಪಂಡು ಸೊ ಯಾನ್ ಎನ್ ಹಸ್ಬೆಂಡ್ ಬಾಲೆ ರೂಪೇಶ್ ಅಣ್ಣ ಬೊಕ್ಕ ಚಂದ್ರಣ್ಣ ಇಂಕ್ಲ 8 ಜನ 5 ಜನ ಪೋಯಿನಿ ಸೊ ಅಪ್ಪು ಹಾಯ್ ಮಲ್ಪಲಿ ಮುಸುಂಡೆ ತೋಜಿ ಅಪ್ಪುದಾನೆ ವೆತ್ತೇಟುಲ್ಲೆ ಬಾಲೆ ವೆತ್ತೇಟುಲ್ಲೆ ಮಂಡೆ ತಿರ್ತಾರು ಸೊ ಒಂದು ಸೆಪ್ಟೆಂಬರ್ 7th ವಿಡಿಯೋ ಕ್ಲಿಪ್ಪಿಂಗ್ಸ್ ನೆಡ್ದುಂಬು ಕೆಲವು ಇನ್ಸಿಡೆಂಟ್ ಪೂರ ಆದಿತ್ತಂಡು 7th ಡೇಟ್ ದುಂಬು ಕೆಲವು ಪೂರ ಇನ್ಸಿಡೆಂಟ್ ಆದಿತ್ತಂಡು ಅಂಚಾದ ಅವು ಎನ್ನ ಗ್ರಹಚಾರದನ ದಾದನ್ಪಿರು ಗೊತ್ತಿಜ್ಜಂಡನ ದಾದನ ಕೆಲವು ಪೂರ ಇನ್ಸಿಡೆಂಟ್ ಆದಿತ್ತಂಡು ಸೊ ಅಂಚ ಅವು ಪೂರ ಗ್ರಹಚಾರ ಪೂರ ಪೋಡು ಪಂದು ದೇವಸ್ಥಾನ ಅಂತೆ ಪಾಸಿಟಿವ್ ವೈಬ್ ತಿಕ್ಕೊಂಡು ಅಂಚದಂತೆ ದೇವರ ಸ್ಟ್ರೆಂತ್ ಅಂತೆ ದಾದವನ ಪೇರು ಬ್ಯಾಕ್ ಇಂಕ್ ಶಕ್ತಿ ದೇವೇರು ಒಟ್ಟಿಗೆ ಉಲ್ಲೇರು ಪನ್ಪಿನೊಂದೇಕ್ ದೇವಸ್ಥಾನ ಪೂರ ಪೋಯಿನಿ ಕದ್ರಿಗ್ಲ ಪೋದಿತ್ತೆ ಕದ್ರಿಡ್ 7 ಕೆರೆಲ ಮುರ್ಕುದು ಪೂರ ಬತ್ತೀನಿ ಇತ್ತಿನ ಗ್ರಾಚಾರ ಪೂರ ಪೋವಡ್ ಪಂದು ಸೊ ಅಂಚಾದ ಹಸ್ಬೆಂಡ್ ಪಂದಿತ್ತು ಒಂಜಿ ದೇವಸ್ಥಾನ ಪೋಡೆಂಕ್ ಕೆರೆಟವರ ಮುರ್ಕೋಡು 7 ಕೆರೆಟ್ಲ ಬಂದು ಇಕ್ ಬೊಕ್ಕ ಎನ್ನ ಹಸ್ಬೆಂಡ್ ಪ್ಲ್ಯಾನ್ ಪಾಡ್ದು ಐತಾರಲ್ಲ ತೊಂದು ಪೋಯೇರು ಗೈಶ್ ನಮ್ಮ ಅಮೃತೇಶ್ವರ ಬುತ್ತ ಒಂದು ರೂಪೇಶನ್ ಎಲ್ಲೇರು ಅವಲಕ್ಕ ಒಳ್ಳೆಯರು ಸೊ ಆ ಇನ್ಸಿಡೆಂಟ್ ಆಯ್ಬೊಕ್ಕ ಇಂಕ ಕೆಲವು ಪೂರ ಏರೆನ್ನ ಒಟ್ಟಿಗೆಲ್ಲೇರು ಏರೆಗೆ ಎಂಚೆನ್ನ ಮಿತ್ತು ಫೀಲಿಂಗ್ಸ್ ಇತ್ತುಂಡು ಏರೆಗೆ ಎಂಚಂದು ಅರ್ಥ ಆತುಂಡು ಪೂರ ಎಂದ್ ಪಂಡ್ ಗೊತ್ತಾಂಡು ಬೊಕ್ಕ ಏನಿತ್ತು ಜಾಸ್ತಿ ಪಂಡ ದುಂಬು ಮಾತಾಡಲು ಪಾತೋನು ಪೂರ ಇತ್ತೆಲ್ಲ ಅಂಚಪ್ಪ ಕೆಲವರ ಇಂಕ ಅಪ್ಪುಂಡು ನಾಲ್ಕು ಪಾತಂಡ ಜಾಸ್ತಿ ಪಾತಂಡೆ ಅನ್ನೋಲ್ಲ ತಪ್ಪು ಪಾತೇರುವೇನ ಪಂದ್ ಪೋಡಿಗೆ ಅಪ್ಪುಂಡು ಐಕೆ ಅನಿತ್ತು ಜಾಸ್ತಿ ಎರಡಲ್ಲ ಪಾತಾರೆಲ್ಲ ಪೂಜಾನು ನಾಚಿಗೆ ಉಪ್ಪು ಇಂಕ ದಾದನ ಪೋಡಿಗೆ ಜಾಸ್ತಿ ಎರಡಲ್ಲ ಪಾತಾರೆಲ್ಲ ಪೋಡಿಗೆ ಅಪ್ಪುಂಡು ಮೇರೆಗೆ ಶೈಲಿ ಕಮ್ಮಿ ಅಪ್ಪುಂಡು నేను ఎన్న కైట్ కొడుతుంది ಕುತ್ತಾರು ಬಿದ್ದಾಯ್ತು ಓಲ್ ದಾದಿ ಬಿಡು ಬಿಕ್ಕಟ್ಟು ಬಿಡಿ ನಮ್ಮ ಕಾರ್ಡು ಪೋದು ತಿನ್ಕೊಳ್ಳಿ ಏನ ಪತ್ತನ್ಲಿಕ್ಕೆ ಪೂಜೆ ಬಂದೆ ಗೈಸ್ ಎಡ್ಡೆಜಿ ಒಂದು ಪರದುಲ್ಲೇರು ಈ ಮಗ ಪಡ್ಕೊಂಡ ಅದಕ್ಕೆ ದಕ್ಕು ನೀ ಇದೇನು ದಕ್ಕೊಡುತ್ತೆ ಈತು ಪೂರ ಕಥ ಮಲ್ಲ ಕಂಜುಸು ಮೇರು ഞാനെന്ന മല്ല 100 രൂപ ചോക്ലേറ്റ് ತಂದೆ ಕಾಣಲೆ ದೊಡ್ಡಿತ್ತಂದು ದಯಬೇಕು ಮುರಿದು ಬೈದೀನಿ 100 ರೂಪಾಯಿ 50 ರೂಪಾಯಿ ದಯ ವೇಸ್ಟ್ ಮಾಡ್ಕೊಂಡು ಈಗ ಕೊಡ್ತೀವಿ ಅನ್ಯ ಅಂದ ಬೆಂದುಲಿ ಕಣ್ಣು ಪ್ರಮಾಣ ಅಂದಲ್ಲಿ ಅಪ್ಪ ಮಗದಿ ಬಿಸ್ಕಿಟ್ ಧೀರೆ ಧೀರೆ ಅಪ್ಪು ಅಮ್ಮ ಮಗದಿ ದಿ ಮಗದಿ ಧೀರೆ ಮಗ ಬಿಸ್ಕಿಟ್ ಧೀರೆ ಬಿಸ್ಕಿಟ್
ನಿದ್ರೆ ಏ ಮೇರೆನ್ ತುಲೆಗೆ ರೂಪೇಶ್ ಅಣ್ಣ ತುಲೆಗೆ ಟೊಪ್ಪಿದ ವಿತ್ತನು ಕಾಣ್ತದೀನಿ ಗೈಸ್ ಹೈವೇ ಹೋದಲ್ಲ ಗೈಸ್ ಸ್ಪೀಡ್ ಇಡ್ಬೋದಲ್ಲ ಯಾನ್ ವಾಯ್ಸ್ ಓವರ್ ಜಾಸ್ತಿ ಕೊರ್ಪಿಂಡ ಪಂಡ ಇಟ್ರೆ ಎನ್ನ ಫೀಲಿಂಗ್ಸ್ ಪೂರ ಶೇರ್ ಮಲ್ಪರೆ ಆಪುಂಡು ಐಕ್ ಅಡ್ಯಾನ ವಾಯ್ಸ್ ಓವರ್ ಜಾಸ್ತಿ ಕೊರ್ಪಿನಿ ಇಂಚೆ ದಾದ ಪಾತೆರೆಲ್ಲ ಪೊಂಡಕ್ಲಿಂಗ್ ಎನ್ನ ಬಗ್ಗೆ ತಪ್ಪೆನ್ನುವೆರ ಅತ್ತ ಅಪಾರ್ಥ ಎನ್ನುವೆರ ದಾದೊಂದು ಕೆಲವರ ಪುಡಿ ಆಪುಂಡು ಐಕ್ ಅದೇನು ಜಾಸ್ತಿ ತೇಡ ಪಾತೆರೆಲ್ಲ ಪೂಪುಜ್ಜಿ ಕಮ್ಮಿ ಮಲ್ತದೆ ಪಾತೆರ್ನ ಪೂರ ಏತು ಬೋರ್ಡ್ ಆತೆ ಓಲು ಏತು ಬೋರ್ಡ್ ಆತೇನೆ ಇತ್ತು ಪಾತೆರೆ ಪೋಪಿನಿ ಸೊ ಕ್ಲೋಸ್ ಇಟ್ ಮಸ್ತ್ ಕ್ಲೋಸ್ ಇತ್ತನ ಮಾತ್ರ ಜಾಸ್ತಿ ಪಾತೆರು ನಿತ್ತೈತೆ ವಿತ್ ಕಾರ್ ಬಾರ್ದು ಕುಲ್ಲೋಡು ಇಂಚ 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 ಕುಲ್ಲೋಡು ನಾನೇ ಬುದ್ಧಿ ಕಲ್ತಿದ್ದೀನಿ ಮಾಮನ ನಾನೇ ಬುದ್ಧಿ ಕಲ್ತಿದ್ದೀನಿ ಅದೇ ಬಂಡ ಬಂದಿಡು ಪುನಗ ಕೇಂದ್ರ ಬುಬ್ಬೆನಿಕ್ ನವರ ಅದೇ ಅಪ್ಪು ಆಂಡಲ ಪರ್ಪನ ಬುಡುಪುದಿರುತ್ತ ಅದ ಅದಿ ಇನ್ನ ಮಂಡೆದ ಟೊಪ್ಪಿ ದೆಪ್ಪಲು ನೊತ್ತ ನಲ್ಪ ಏರು ಕೊರ್ನಿ ಏರು ಕೊರ್ತಿದ್ದೀರಲ್ಲ ಚೇಂಜ್ ಅದೇ ಬಟ್ ಕವಿತಕ್ಕನ ಕೇಳಡು ಪೋಪಿನಿ ಇದೆ ಕುಮಾರ್ ಬಾವ ಅಂತಾರ ಬಂದರು ಭಾವನವರು ಬಂದರು ಅದ ಇದಾತಿ ಉಪ್ಪಿನಿ ಅಮ್ಮಗೆ ದಾದ ಸುರ ಹಾಕೊಂಡ ಗಡ್ಡಿ ಅಂದಿಗೆ ಅಪ್ಪಳು ಚಕ್ಕುಲಿ ಏರಪ್ಪು ದೆತ್ತೀನಿ ಇರ್ದೆತ್ತೀನಿ ಇರ್ದೆತ್ತೀನಿ ಚಕ್ಕುಲಿ ಮೆಲ್ಲ ದೆಪ್ಪಿ ಕೂಡ ಬಚ್ಚಿರೆಲ್ಲ ಪೂಲು ದೆಪ್ಪರೆ ಹೋತಿ ಏರಿಗ ಬಚ್ಚಿರೆ ಪೂಲು ಮೂಲೆ ಎಂಕ್ಲೇನು ಉಂತದೇರ್ ಗೈಸ್ ಈ ರೂಪೇಶ್ವರ್ ನಿಂಡತ ಇಂಕ್ ಮುಟ್ಟದೆತ್ಕೊರಲ್ಲ ಅವಿ ಈಗ ಇಂಕ್ ಬರ್ಡೇಗೆ ರಕ್ಷಾಬಂಧನದ ದಾಲ ಕೊಡ್ತಿದ್ದಾರೆ ಗಿಫ್ಟ್ ಬಿಲ್ಡಿಂಗ್ ತುಲೆಗೆ ಸೊ ಕವಿತಕ್ಕನಕ್ಲೆ ಇಲ್ಲಡೆ ಪೋದು ಬರ್ತದ ಎಂಕ್ಲು ಕುಡ್ಲಾಗ ಪೋಯ ಯಾನು ಕವಿತಕ್ಕನ ಇಲ್ಲಡೆ ಜಾಸ್ತಿ ವ್ಲಾಗ್ ಮಲ್ಪರೆನೆ ಪೋತಿಜ್ಜಿ ಸೊ ಅವಳು ಪೋದು ರೆಸ್ಟ್ ಮಲ್ತೀನಿ ಅಂಚ ಅಲ್ಪ ಅದು ನೆಕ್ಸ್ಟ್ ಎಂಕ್ಲೆಗೆ ಗಾಡಿಗೆ ಸ್ಪೀಕರ್ ಪೂರ ಬೋಡಿತ್ತಂಡು ಅಂಚ ಸ್ಪೀಕರ್ ಪೂರ ಕನತ್ತದು ಎಂಕೊಂದು ಮುಟ್ಟುಲ ಬೋಡಿತ್ತಂಡು ಮುಟ್ಟು ಪೂರ ದೆತ್ತೊಂದು ಬೊಕ್ಕ ಆ ದಿನ ಚಂದ್ರಗ್ರಹಣಲ ಇತ್ತಂಡು ಸೊ ಬೇಗ ತಿನ್ನೋಡು ಬಂದು ಬೇಗ ಹೋಟೆಲ್ ಪೂರ ಪೋದು ದಾದ ಪೂರ ಬೊಡ್ಡು ತಿಂದು ಬೊಕ ಇಲ್ಲಗ ಪೋದು ಮುಟ್ಟ್ಯ ತುಳು ಚಂದ್ರ ಫುಲ್ಲಾದ ದಾದ ಬ್ರೈಟ್ನೆಸ್ ಮಸ್ತ್ ಇತ್ತು ಚಂದ್ರನ ಸೊ ಎನ್ವೆಲ್ ಸೊ ಐಕಾದ ಚಂದ್ರಗ್ರಹಣದಾನಿ ಚಂದ್ರ ಇಂಚೆತ್ತನು ಬಂದು ವೀಡಿಯೋ ಅಲ್ಪರೆ ಪೋಯಿನಿ ಬಟ್ ಅವು ಕ್ಲಿಯರ್ ಅದು ತೋಜ್ಜಿ ಅಂಚ ಸೊ ಒಂದು ನಿತ್ತ ವ್ಲಾಗ್ ಈ ವ್ಲಾಗ್ ಇಷ್ಟ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪೆ.